ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ವರ್ಷ ಬರೋ ಪುನಂದಜಿ ಬರೋದುಂಡು ಪ್ರಣಮ. ಸೊ ಆಫ್ಟರ್ ಲಾಂಗ್ ಟೈಮ್ ವ್ಲಾಗ್ ಮಾಡೋದ್ರೆ ಗಾಲಿಗೂ ಬಾಕಲು ಬೂಳ್ದು ಬೊಕ ಹೆಂಚ ಮಾತ ಉಳ್ಳಾರ ವಿಶೇಷ ಮಾತ ವ್ಲಾಗ್ ಮನ್ಪರೆ ಟೈಮ್ ಇಜ್ಜ ಅತ್ತು ಇಂಟ್ರೆಸ್ಟ್ ಇಜ್ಜ ಅಂತ ಗೊತ್ತಿದ್ದಿ. ಸೊ ಮಂತೀಜಿ ಒಂಜಿ ಕೊತ್ತಲಿಂಗದ ಬ್ಯಾಟ್ ಪತಂದು ಪೋಂದುಲ್ಲೆ ಮೂಲು ಬೇಲೆ ಒಂದೊಂದು ಮರಿಯಲ್ಲ ಜನಕ್ಕಲ್ಲೊಂದು ವ್ಲಾಗ್ ಮಂತೊಂದುಲ್ಲೆ. ಸೊ ಬುಕ ಬರ್ಸ ಬರ್ಪುನಂದು ಇನಿ ಬಿಸು ಪರ್ಬ. ಸೊ ಬಿಸು ಗಮ್ಮತ್ತ ನಿಕ್ಲೆ ಯಾಂಕ್ಲಿನಿ ಪ್ಯಾಟ್ ಬಾಲ್ ಗೋಪಂದುಲ್ಲ ಅಮ್ಮಲ ಗೋಪಂದುಲ್ಲೇರ ಇತ್ತ ಅಮ್ಮ ಒಯ್ತಂದುಲ್ಲೇರ ತೂರ್ಕ. ಅಯ್ಯೋ ಬಯ್ಯ ನನಗೆ ತೂಕ ಯಾಬಂತ ಐ ಬೆನ್ನಿಂಗಲಿ ಇನಿ ಕಾಲ್ ವತ್ತುಂಡು ಲಾಗ್ ಅಯ್ಯೋ ದೇವರೇ. ಬೊಕ್ಕ ವಿಶೇಷ ಮಾತ ಮಂದರುಂಡು ಬಿಸುಕು ದಾದವ ಗಮ್ಮತ್ತು ಬಾಲೆ ದಾದ ಕಜ್ ಮಂತರು ದೊಡ್ಡ ನಾಡು ಅನ್ನ ಪಾಯಸ ಲಾಡು ಮಾತಾಡು. ಓ ಎಂಗತ್ತುನ ಇನ್ನು ಅಜ್ಜನ ಬಿಂದೆ ತುಂಗತುಂಡೆ ಆ ಕೋಡ್ದಾಜಿ ಪೋ ವನಾಸ್ ಪಾಯಸ ಅಪ್ಪುಂಡು ಅದು ದೀದ ಬಂದು ದೀದ ಪಾತೆ ದೀದ ಪಾತೆ ಅಮ್ಮರ ಬಾರಾಡ್ಲೆ ಅವಳ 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 ಅಮ್ಮರಿ ಬಾರಾಡ್ಲೆ ಅಂತಲಿ ತಾಳು ಐ ಪೆನ್ಸೆ ಕಮೆಂಟ್ ಏನಕಲ ಗಾಳಿ ವತ್ತನ ಹಾಕಲ್ದಲ್ಲ ಐಕ ಲಾಗ್ ಅಂತರುಂಡು ಹೈಕ ಒಂಜಿ ಉರ್ರಾನ ಲಾಗ್ ಅಂತರುಂಡು ಪದೇರುಂಡು ಐಕ ಪನೇರುಂಡು ಪಪ್ಪತ್ತೊಲ್ಲೆ ಬಲ್ಲ ಕಾಟೊಂದುಲ್ಲೆ ಮಟನ್ ಮಾತ ಮೂರುಂಡು ಐಕ ಗಾಳಿ ಮಾತ ಆಗ್ಬಂದು ಉಂಗೆ ಐ ಪೆನ್ಸೆ ಲಾಗಂದು ಲಾಗದು ಗೊಬ್ಬಂದುಲ್ಲೆ ಅಂತ ಹೋಜ ಬಿತ್ತಲೆ ಅಂತ ಅಂತ ಬಿತ್ತಲೆ ಹಾ ಹಾ ಊರ್ನೆ ಐತೆ ಬಂದ್ಬಿಡ ಅಡ್ಡ ಮೊಬೈಲ್ ಕಾಲ್ ಮಾಡಿ ಏ ಚಿನ್ನ ನಾನು ಕೊರೆ ಅದಕ್ಕ ಇಂತ ಮಾಡ್ತಾರೆ ನೋಡಿ ಜಿ ಹೈ ಪೆನ್ಸೆ ಕಮೆಂಟ್. ಸೊ ಓಕೆ ಬಯ್ಯಾಂಡು ಗಂಟೆ ತಂಡು 7 ಗಂಟೆ ಅವನು ಬರ್ತದೆ. ಸೊ ನನ್ನ ಮಿಕ್ಕ ನೀರು ಬಿದ್ದಾಡ್ನೆ ಬಾಲೆ ಜೋಕಲೆ. ಓಕೆ ಬೊಕ್ಕ ತಿಕ್ಕವೆ ಟೈಮ್ ಆಂಡ ಲಾಕ್ ಇಚ್ಚದ ಅದು ಅಡೆಗೆ ಗ್ಯಾಲರಿ ಡೇ ಉಪ್ಪುಡು. ಸೊ ಮಸ್ತ್ ಅಂಚೆನ ಅರ್ಧ ಮಂತ್ ದಿನ ಲಾಕ್ ಅವಳೇ ಇರ್ತದೆ ಅಂತಿಜ್ಜಿ ತುಕ ಆಂಡ ಇನ್ನೊಂದು ಅಪ್ಲೋಡ್ ಮನ್ಪೋಯನ. ಓಕೆ ತುಕ ಬಾಯ್. ಸೊ ಅಡ್ಡೆ ಕಡೆದಿದ್ದೆ. ಸೊ ಅಡ್ಡೆ ಆಗೋದು ಇನ್ನು ತವತೆ ಸಾಂಬಾರು ಮಾಡ್ತದೆ ಸ್ಪೆಷಲ್ ಆಲಿಜ್ಜಿ ಬೊಕ್ಕ ಪದೆಂಚಿ ದೀಪದೀದ ಅಂಡ್ ತುಕ ಮೆಕ್ಕಲ ನನ್ನೆಲ್ಲ ಗೊಬ್ಬ ಆತಶಿ ಬಲೆಯ ಮೀಯರೆ ಪೊರ್ತಾಂಡು ಅಮ್ಮ ನಡೆ ಬತ್ತೆ ಹೋದಳು ಉಂಕ ತುಕ ಕತ್ತಲೆ ಕತ್ತಲೆ ಕೋದ ಕಚ್ಚಿಪ್ಪುಳ ಹಣಸರ
ಓಕೆ ಇಂತೆಲ್ಲ ಆಗಿತ್ತೆ ಏನು ಶಾರ್ಟ್ ಬಾರ್ದು ವೀಡಿಯೋ ಬಾರ್ದೆ ಇಂಥ ವೀಡಿಯೋ ಇಷ್ಟ ಆಗೋದು ಲೈಕ್ ಮಾಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಓಕೆ ನೆಕ್ಸ್ಟ್ ವೀಡಿಯೋ ಏನಾಯ್ತು ಬೇಗ ಮಾಡಿ ಟ್ರೈ ಮಾಡ್ಬೇಕು ಓಕೆ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್